हेलो फ्रेंड्स, अन्नपूर्णे किचनगे मातेरेग्ला स्वागत. निक्ले पूरगलेग्ला चौथी पर्वद एड्डेप्पुलु इनी अನ್ಮೂಲು ಚೌತಿ ನಮ್ಮ ಗಣಪತಿಗೆ ಒಂಜಿ ಪ್ರಸಾದ ಮಲ್ಪುನ ಎಂಚ ಪಂದ್ ನಿಕ್ಲೆಗ್ ಅನ್ನಪೂರ್ಣೆ ಕಿಚನ್ಡ್ ಪಂಡೊಂದುಲ್ಲೆ. ಬಲೆ ಫ್ರೆಂಡ್ಸ್, ನಮ್ಮ ಚೌತಿಗ್ ಒಂದು ಬಜಿಲ್ಡ್ ಇಂಚ ಗಣಪತಿಗೆ ಒಂಜಿ ಪ್ರಸಾದ ರೆಡಿ ಮಲ್ಪುಗ ಮಸ್ತ್ ಶೋಕ್ ಆಪುಂಡು. ಒಂದು ಪ್ರಸಾದ ನಮಗ ತಿನಿಯರೆಗ್ಲ ಮಸ್ತ್ ಒಂಜಿ ಶೋಕ್ ಆಪುಂಡು. ಅಂಚನೆ ಗಣಪತಿ ದೇವರೆಗ್ಲ ನಮ್ಮ ಫಸ್ಟ್ ಬಜಿಲ್ದ ಒಂಜಿ ಪ್ರಸಾದ ಮಲ್ತ್ ದೀಕ ನಿಖಲ್ ಪೂರ ಗಣಪತಿ ದೇವರಿಗೆ ಮೋದಕ ಅಂಚ ಪೂರ ಮಲ್ತಿಪ್ಪರ್. ಉನೆಲ್ಲವರ ಖಂಡಿತ ಟ್ರೈ ಮಲ್ಪಲೆ. ಏರ್ ಮಾತ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ತಿಜರ ಇತ್ತೆ ತೋಂದುಲ್ಲರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚನೆ ಇಂಕ್ ಸಪೋರ್ಟ್ ಮಲ್ಪಲೆ ಈ ಎನ್ನ ತುಳು ಚಾನಲ್ಗೆ. ಇತ್ತೆ ಅನ್ಮೂಲು ಬಜಿಲ್ ತುಲೆ ಮಲ್ಪರೆ ತಾರಾಯಿ ಪೆರದಿ ಉಂದೆ ಫಸ್ಟಿಗೆ ಬೊಕ ಬಜಿಲ್ ಒಂಜಿ ತಾರಾಯಿ 1/4 kg ಬಜಿಲ್ ಬೊಕ ಬೆಲ್ಲ ಬೊಕ ಮುಲ್ಪ ಏಲಕ್ಕಿದ ಪೊಡಿ ಬೊಕ ಎಣ್ಣೆ ಕಪ್ಪು ಎಣ್ಣೆ ಅಂಚನೆ ನೆಯ್ ಬೋಡು ತುಲೆ ಒಂತೆ ನೆಯ್ ದೆತೊಂದೆ. ಇತ್ತೆ ನಮಕ್ ನೆಕ ಆಜಿ ಬಗೆಯನ್ ನನೊಂಜಿ ಬಗೆಯನ್ ಪರ್ಂದ್ ಪಾಡೊಂದುಲ್ಲೆ. ನಿಖಲ್ ಬೋಡಂಡ ಕರ್ಂಬುಲ ಪಾಡೊಲಿ. ಗಣಪತಿಗೆ ಕರ್ಂಬುಲ ಇಷ್ಟ ಅಂಚ ಕರ್ಂಬುಲ ಪಾಡೊಲಿ. ಇತ್ತೆ ತುಲೆ ನಮ್ಮ ಫಸ್ಟ್ ರವ ನೆಕ್ಕ ಒಂಜಿ ಪುದರೆ ಮುಲ್ಪ ರವ ಬಜಿಲು ಅನ್ಪೇರು. ರವ ಬಜಿಲು ಪಂಡ ಇಂಚ ತುಲೆ ತಾರೆಲ್ಲ ಬೆಲ್ಲನ ನಮ್ಮ ಸಣ್ಣ ಕಡೆದುಕೊಂಡು ಸಣ್ಣ ಪಂಡ ನೀರು ಪಾಡದ ಬೆಲ್ಲಿ ಅವು ರಡ್ಡಲ ಒಂಜೇ ಲಕ ಮಿಕ್ಸ್ ಆದು ಒಂಜಿ ರವ ಟೈಪ್ ಆಪುಂಡು. ಅಡೆಮುಟ ಕಡೆಂಡ ಆಂಡ್ ತುಲೆ ಇತ್ತೆ ಒಂದು ನೀರು ಪಾಡಂದೆ ಏನು ಮಿಕ್ಸಿಡ್ ಒಂಜಿ ರಡ್ಡ್ ರೌಂಡ್ ತಿರ್ಗದು ಕೊಣಪ್ಪೆ ತುಲೆ ಇದು ಮಿಕ್ಸ್ಡ್ ಕಡೆನಾಗ ಈತ್ ತುಲೆ ಒಂದು ತೂನಗನೆ ಮಸ್ತ್ ಸಣ್ಣ ಆತಜಿ ಒಂಥರ ರವ ತ ಲೆಕ್ಕ ಆತಂಡು ಐಕೆ ನೆಟ್ಟನೆಕ್ ರವ ಬಜಿಲ್ ಅಂದು ಪನ್ಪೇರೊಂದು ಒಂದೈತೆ ನಮ್ಮ ಒಂಜಿ ಪಾತ್ರೆಗೆ ಪಾಡ್ದು ದಿವನ್ಗ. ಫ್ರೆಂಡ್ಸ್, ನಾನು ಸುಮಾರು ವೀಡಿಯೋಸನ್ನು ಪೂರ ಅಪ್ಲೋಡ್ ಮಾಡಿದೆ. ಪ್ಲೀಸ್ ವರ ಅವೆಲ್ಲ ತುಲೆ ಬೊಕ ಎಂಚ ಆತಂಡು ಪಂದು ಕಮೆಂಟ್ ಮಲ್ಪಲೆ. ತುಲೆ ಇಂಚ ಮುಟ್ಟಿನ ತುಲೆ ಒಂಥರ ರವ ಟೈಪ್ ಉಂಡು ಇಂಚ ಆವಡು ಐಕೆನೆಕ್ ರವ ಬಜಿಲನ್ನು ಪನ್ಪೇರು. ತುಲೆ ಇತ್ತೆ ಒಂಚಿ ಪಾಣಲೆಗೆ ಯಾನು ನೆಯ್ ಪಾಡೊಂದುಲ್ಲೆ. ಒಂದು ನೆಯ್ ಪಾಡ್ನು ದಯ ಪಂಡ ಎನ್ಮೆನೆ ಚೂರು ನೆಯ್ಟೆ ಪೊದ್ಪೊಡು ಜಾಸ್ತಿ ಎನ್ಮೆ ಖರ್ಚುನ ಬುಡ್ಚಿ ಚೂರು ಪಟ ಅಂದು ಸ್ಟಾರ್ಟ್ ಆಪುಂಡು ಪುಡವರೆ ಆತ್ನೇಟ ನಮ್ಮ ಚೂರು ನೆಯ್ಟ್ ಪೊದ್ಪುಗ ಎನ್ಮೆನ. ತುಲೆ ಎಂಚನೆ ಒಂಚೂರು ಫ್ರೈ ಆವೊಂದುಂಡು ತುಲೆ ಇತ್ತೆ ಚೂರು ಪಟ ಒಂದು ಪುಡವರೆ ಸ್ಟಾರ್ಟ್ ಆಂಡ್ ಎನ್ಮೆ ನಾನೊಂಚೂರು ಕರೆಕ್ಟ್ ನಿಗ್ಲೆ ಸಾಸಮಿ ಪುಡನಾಗ ಎಂಚಾಪುನ ಅಂಚನೆ ಎನ್ಮೆಲ್ಲ ಪಟ ಪುಡ ಉಂಡು ಆತ ಪುಡಂಡ ಯಾವು ಇತ್ತೆ ಒಂದೇ ನಮ್ಮ ಗ್ಯಾಸ್ ಬಂದ್ ಮಲ್ಪುಗ. ಗ್ಯಾಸ್ ಬಂದ್ ಮಲ್ತನಲ್ಲ ಗ್ಯಾಸ್ ಬೆಚ್ಚ ಆಪುಂಡು ಅಂಚ ಐಟೆ ಒಂದು ಆಪುಂಡು ಫ್ರೈ ಆಪುಂಡು ಯಾವು ಇತ್ತೆ ತುಲೆ ಬಾಣಲೆ ಜಾದು ಯಾನು ಅವು ಯಾನು ಕಡೆದಿ ಒಂದೈತ ತಾರ ಇಲ್ಲ ಬೆಲ್ಲ ಐಕ್ ಪಾಡ್ಯ ಒಂದು ನೀಲ ಆ ಎನ್ಮೆಲ್ಲ ಫ್ರೈ ಮಲ್ತಿತ್ತ ಅವೇನು ಇತ್ತೆ ನಮ್ಮ ಬಾಕಿ ಒರಿದಿನ ಪೂರ ಏನೋ ಮಾಡ್ತದೆ ತೊಂದನ ಅವೇನು ಪೂರ ನೆಕ್ಕೊಂಜಾದೆ ಪಾಡ್ದು ಮಿಕ್ಸ್ ಮಲ್ಪೋಡು ಶೋಕು. ಇತ್ತೆ ಒಂದು ಬೆಚ್ಚೊಂಡು ಐಕೆ ನಂಜಿ ಚಮಚೋಡು ಮಿಕ್ಸ್ ಮಲ್ತೊಂದುಲ್ಲೆ. ತುಲೆ ಇಂಚನೆ ಶೋಕು ಮಿಕ್ಸ್ ಮಾಡಿ ಭಾರಿ ಶೋಕು ಕಮ್ಮೆನ ಬರೋಂದುಂಡು ದಯಪಂಡ ನಮ್ಮ ನೆಯ್ ಪಾಡ್ದು ನೀಟ್ ಎನ್ಮೆನು ಪೊತ್ತೊಂದುಲ್ಲ ಅವು ಪೊತ್ಪುನಾನೆ ಭಾರಿ ಕಮ್ಮೆನ. ಇತ್ತೆ ತುಲೆ ಅನ್ನಕ್ಕೆ ಏಲಕ್ಕಿದ ಪೊಡಿ ಪಾಡೊಂದುಲ್ಲೆ. ಏಲಕ್ಕಿ ಪೊಡಿ ಮಲ್ಪನೆ ಅಂಚೂರು ಸಕ್ಕರೆ ಪಾಡೊಂದೆ ಅಂಚೆ ನಿಕ್ಲ ವೈಟ್ ತೋಜುಂದುಂಡು. ನಿಕ್ಲು ಪೋಡಣ ಖಾಲಿ ಏಲಕ್ಕಿಲ್ಲ ಪಾಡ್ದು ಪೊಡಿ ಮಲ್ಪೊಂದುಲ್ಲೆ. ಯಾನಾತು ಸಕ್ಕರೆ ಪಂಡ ಏಲಕ್ಕಿ ಬೇಗ ಪೊಡಿ ಆಪುನೊಂದು ಚೂರು ಸಕ್ಕರೆ ಪಾಡ್ದು ಪೊಡಿ ಮಲ್ತೀನಿ. ಇತ್ತೆ ತುಲೆ ಅವೆಲ್ಲ ಶೋಕು ಮಿಕ್ಸ್ ಮಲ್ತೆ ಕೈಟ್ ಇತ್ತೆ ನಮ್ಮ ಬಜಿಲ್ ಪಾಡುಡು ನಿಕ್ಕ ತುಲೆ ಇತ್ತೆ ನಮ್ಮ ಬಜಿಲನ್ನು ಪಾಡ್ಗ ಬಜಿಲ್ ಪಾಡ್ದು ನಮ್ಮ ನೀಟಾದ ಮಿಕ್ಸ್ ಮಲ್ಪುಗ. ತುಲೆ ಇಂಚನೆ ಕೈಟ್ ಮಿಕ್ಸ್ ಮಲ್ಪೊಡು ಆಪುಂಡು ನಮಕ್ ಚಮಚೋಡು ಪೂರ ಒಂದು ಮಿಕ್ಸ್ ಮಲ್ಪರೆ ಆಪುಜಿ ಕೈಟೆ ಮಿಕ್ಸ್ ಮಲ್ತಂಡ ಆಂಡ ತುಲೆ ಇತ್ತೆ ಶೋಕು ಮಿಕ್ಸ್ ಆಂಡ್
ಅವು ನೇಯ್ತ ಪಸ್ಸೆ ಪೂರ ಮಸ್ತ್ ಒಂಜಿ ಶೋಕು ಕಾಂಬಿನೇಷನ್ ಆಪುಂಡು ತುಲೆ ಇತ್ತೆ ಅನ್ಮೂಲು ಪರ್ಂದನ್ನು ಕಟ್ ಮಲ್ತಿವಂದೆ ಅವೆಲ್ಲ ನೆಕ್ ಪಾಡ್ವೆ ನಿಕ್ಕುಲು ಬೋಡಾಂಡ ಕರ್ಮು ಇತ್ತಂಡ ಕರ್ಮುಲ್ಲ ಪಾಡೊಂಡ್ಲಿ ತುಲೆ ಒಂದೆಲ್ಲ ನಮ್ಮ ಮಿಕ್ಸ್ ಮಲ್ಪುಗ ಇತ್ತೆ ಒಂದು ಆಂಡ್ ನಮ್ಮ ಆಲ್ಮೋಸ್ಟ್ ಬಜ್ಜಿಲ್ ರೆಡಿ ಆಂಡ್ ಪ್ರಸಾದಗು ಗಣಪತಿಗೆ ಪ್ರಸಾದ ನಮ್ಮ ಇಂಚ ಬಜ್ಜಿಲ್ ಮಲ್ತದ್ವರ ದೀಕ ಎಲ್ಲ ಚೌತಿ ಅಂಚ ಒಂದೇನು ನಮ್ಮ ಮಲ್ತದ ದೀಕ ಎಲ್ಲ ಚೌತಿಗೆ ನಿಗುಲು ಖಂಡಿತ ಒಂದೇನವರ ಟ್ರೈ ಮಲ್ಪಲೆ ಮಸ್ತ್ ಶೋಕ್ ಆಪುಂಡು ಇಂಚ ಪ್ರಸಾದ ಮಲ್ತಂಡ ಅಪಂಡ ದಾಯ ತಡ ನಿಕ್ಲೆ ಪೂರ ಅಕ್ಲೆಗ್ಲ ಕೊಡೋರ ಗಣೇಶ ಚತುರ್ಥಿದ ಎಡ್ಡೆಪ್ಪಲು ಅಂಚನೆ ಈ ಎನ್ನ ವಿಡಿಯೋ ಎಂಚಾತನು ನಿಕ್ಲೆ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರಿಯರೆ ಮರಪೊಡ್ಚಿ ಅಂಚನೆ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ನಗಲೆ ಪೂರ ಶೇರ್ ಮಲ್ಪುಲೆ ಬೊಕ್ಕ ನಿಗ್ಲು ಪೊಸತ್ ಎನ್ನ ವಿಡಿಯೋ ತೂಪುನಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ತುಲೆ ನಮ್ಮ ಗಣಪತಿ ದೇವರಿಗೆ ಬಜ್ಜಿಲ್ದ ಪ್ರಸಾದ ರೆಡಿ ಆಂಡ್ ಅಪಣ ನಿಕ್ಲೆ ಪೂರ ಕ್ಲಿಕ್ಲ ಈ ಎನ್ನ ವಿಡಿಯೋ ತುಯಿನೇಕ ಮಸ್ತ್ ಧನ್ಯವಾದ.